ಹಾಯ್ ಮಾತೆರೆಗ್ಲ ಇನ್ನು ಏನು ಪರಶುರಾಮ ದೇವಸ್ಥಾನಕ್ಕೆ ಬೈದೆ. ಆ್ಯಕ್ಚುಲಿ ಪರಶುರಾಮ ದೇವಸ್ಥಾನ ಉಡುಪಿ ಹಿಡ್ದು ಕುಂಜರಗಿರಿ ಊರು ಉಡುಪುನು, ಉಡುಪಿ ಹಿಡ್ದು 11 ಕಿಲೋಮೀಟರ್. ಈ ದೇವಸ್ಥಾನ ಪಂಡ ಎನ್ನ ಚಾನಲ್ದ ಪುದರ್ ಆ್ಯಕ್ಚುಲಿ ಪರಶುರಾಮ ಸೃಷ್ಟಿ ವಿಲಕ್ಸ್ ಏನು ಫಸ್ಟ್ ಲಾಗ್ ಮಲ್ಪರೆ ಸ್ಟಾರ್ಟ್ ಮಲ್ತೊಂದುಲ್ಲೆ ಅಂಚೆ ದೇವೇರ್ನ ಆಶೀರ್ವಾದ ಗೆತ್ತೊಂಗಂದು ಏನು ಈ ದೇವಸ್ಥಾನಕ್ಕೆ ಬೋಯ್ದೆ. ಪರಶುರಾಮ ದೇವೇರ್ನ ಆಶೀರ್ವಾದ ಗೆತ್ತೊಂಗ ಪೋದಿನಿ. ಅಂಚೆನೆ ಒಲೆ ಓಲ್ ತೋಜೊಂದುಂಡತೆ ದೂರ ತೋಜೊಂದುಂಡತೆ ಅಲ್ಲಿ ಟೇಕ್ಲ ಪಕ್ಕ ಪೋಕ ಅಲ್ಲ ದೇವಿ ದುರ್ಗಾ ಪರಮೇಶ್ವರಿ ದೇವೇರ್ನ ಆಶೀರ್ವಾದ ಎಲ್ಲ ಗೆತ್ತೊಂಗ ಅಲ್ಪ ಪೋದು ಉಲಾಯ್ ಪೋಪನ ತಾದಿ ಬಲೆ ಉಲಾಯ್ ಪೋದು ತೂಕ ಎಂಚ ಉಲಾಯ್ಡ್ ಎಂಚ ಮತ್ತೊಂದು ಏನು ಫಸ್ಟ್ ಬಾರಿ ಪೋಡಿ ಅಂದಿಲ್ಲೇ ಪಂಡ ಉಲಾಯ್ಡ್ ಬಾರಿ ಪೋಡಿಗೆಂಡು ಫಸ್ಟ್ ಲಾಗ್ ಮಲ್ಪನು ಪಂಡ ಅವೇನು ಕಿಸೆಟ್ ದಿಯೊಂದು ಪಿರೋಪಾನಕ ಕಿಸೆಟ್ ದಿಯೋ ಪೋಪ್ಲಕ ಅವ್ಡು ಪೋಡಿಗೇನು ಅಂಚೆ ದೇವೇರ್ಡ ಆಶೀರ್ವಾದ ಗೆತ್ತನ್ಗಂದು ಒಯ್ದೆ. ಅಂಡ ದೇವೇರ್ನ ಅಲ್ಪದ ಉಲಾಯಿ ವಿಡಿಗೆ ಪರ ಬುಡ್ಪುಜಿ ಬಂಡೇರು ಭಟ್ರು ಅಂಡಲ್ಲ ಲಾಸ್ಟಿಗೆ ಒಂಚೂರು ರಿಕ್ವೆಸ್ಟ್ ಮಾಡ್ತದೆ ಗೆತ್ತೆ ಅಂಡ ದೇವೇರ್ಡೆ ಏನು ಅಂತೆ ಒಂಜಿ ಕಿಂಜ ಮಟ್ಟದ ಕೇನುಂಡೆ ಇನ್ನು ಪಂಡ 6-21 ಸಲ ಈ ಪ್ರಪಂಚ ತಿರ್ಗಿದೇರು ಅಂಚೆನೆ ಪರಶುರಾಮ ದೇವೇರಿನ ಒಂದೊಂದು ಸೃಷ್ಟಿದ ಒಂದೊಂದು ಚಾನಲ್ದ ಪುದರ್ದಿತ್ತೆ ಆ ಚಾನಲ್ಗೆ ಮಾತ ಎಡ್ಡೆ ಮಲ್ಪಾಡಂದು ಬಂದು ಮಲ್ತೆ ನನ್ನದ ಪಕ್ಕ ವೀಡಿಯೋಸು ಪಾಡ್ರೆ ಹತ್ತು ವೀಡಿಯೋಸ್ ಮಲ್ಪರೆ ಕಾವಡು ಅಂಚ ಆಶೀರ್ವಾದ ದೇವೇರನ್ನ ಕೇನುಂಟೆ ಮಸ್ತ್ ಅಂಚ ದೇವರ ಆಶೀರ್ವಾದ ಕೊರಿಯರ್ ಇಜ್ಜ ಗೊತ್ತುಜ್ಜಿ ಅಂಡ ನಿಗಲಂತೂ ಸಬ್ಸ್ಕ್ರೈಬ್ ಮಲ್ಪೊಡೊಂದು ಪರಶುರಾಮ ದೇವೇರು ಪ್ರತಿಷ್ಠಾಪನೆ ಮಲ್ದಿನ ದೇವಿ ನಕ್ಷತ್ರ ಪೋದೊಂಜಿ ಆಶೀರ್ವಾದಗಿತ್ತು ಊರೋಡು ಸ್ವಲ್ಪ ತೋಜೊಂದು ಆ ದೇವಸ್ಥಾನ ಪಕ್ಕವು ದೇವಸ್ಥಾನಕ್ಕೆ ಪೋಯ ಇದು ದುರ್ಗಾದೇವಿ ದೇವಸ್ಥಾನ ಕುಂಜರಗಿರಿಕ್ಕೆ ಮಿತ್ ಬತ್ತ ಇದು ದೇವಸ್ಥಾನದ ಎಂಟ್ರೆನ್ಸ್ ಉಂದು ಆ್ಯಕ್ಚುಲಿ ಪಂಡ ಈಗ ರಡ್ಡು ತಾದಿ ಉಂಟು ಒಂಜಿ ಎಂಕುಲಿತ್ತ ಬತ್ತತೆ ಬತ್ತಿನ ಅವತಾದಿ ಬೊಕೊಂಜಿ ಸ್ಟೆಪ್ಸ್ ಉಂಟು ಬಲ್ಲ ಸ್ಟೆಪ್ಸ್ ತೋಜವೆ ಒಂದು ಎಂಟ್ರೆನ್ಸ್ ಇಪ್ಪುಣದಲ್ಲಿ ಈ ದ್ವಾರ ಈ ಎಂಟ್ರೆನ್ಸ್ ಈ ಸ್ಟೆಪ್ಪುಡು ನಡ್ತಂಬರ ಆಲ್ರೆಡಿ ನಡ್ತಂಬರೊಂದಿಲ್ಲ ಇರಲ್ಲ ಇಲ್ಲ ಆ ಸ್ಟೆಪ್ಪು ಬರಂಡು ಡೈರೆಕ್ಟ್ ದೇವಸ್ಥಾನದ ಮಿತ್ತಿಗೆ ಬರ್ಪುಂಡು ಆ ಸೈಡ್ ಸ್ಟೆಪ್ ಉಂಡು ನಂಗೆ ಗೊತ್ತುಜ್ಜಿ ಎನ್ನ ವೆಯ್ಟಿಗೆ ಹೆಂಗೆ ನಡಪರ ಒಂದು ಕ್ಯಾನ್ ಆ್ಯಕ್ಚುಲಿ ಹಂಚಿಡ್ದು ಬತ್ತೆ ಆ ಸ್ಟೆಪ್ ನಡ್ತೊಂಬತ್ತದು ಮಿತ್ತು ಬರ್ರೆ ದೇವಸ್ಥಾನ ಅವು ಡೈರೆಕ್ಟ್ ದೇವಸ್ಥಾನದಕ್ಕೆ ಬರ್ಪುಂಡು ಪಕ್ಕೊಂಜಿ ಸ್ಟೆಪ್ಸ್ ಉಂಡು ಅಂಚೆ ಸೈಡ್ದ ಅವು ಆ್ಯಕ್ಚುಲಿ ಅಡೆ ಬರ್ಪುಂಡು ದೇವಸ್ಥಾನದ ತೀರ್ಥದ ಒಂಜಿ ಸ್ಟೆಪ್ ಇತ್ತಿನದೆ.
ದರ್ಶನ ಮಲ್ತೇವೆ ಲೈಪೋದು ಅಲ್ಲಿ ಪಂಡ ವೀಡಿಯೋಗೆ ಪರ್ಮಿಷನ್ಗೆ ತೊಗೊಂಡು ಬಂಡೀರು ಮಂಚದೇನು ಗೇದೆಜಿ ಅಂದರೆ ದೇವ್ರನ್ನ ಆಶೀರ್ವಾದ ದೇವ್ರನ್ನ ಇಪ್ಪುಣಂದುರ್ಲೆ ಪರಿಶೋಕ್ ಆತಂಡು ಆ್ಯಕ್ಚುಲಿ ಅದು ದೇವಸ್ಥಾನದ ಪೂಜೆ ಅವು ಒಂದು ಪೂರ ಭಾರಿ ಪೊರ್ಲುಡಾಂಡು ಪಂಡ ಒಂಜಿ ಅರ್ಧ ಗಂಟೆ ಉಂತ್ಯ ಉಲಾಯಿ ದೇವ್ರನ್ನ ಪೂಜೆ ಪೂರ ಆಂಡು ಲಾಯ್ಕಿತ್ತಂಡು ಪೂಜೆ ಪೂರ ಭಾರಿ ಶೋಕುಂಡು. ಈ ಪರಶುರಾಮ ದೇವೇರು ಫಸ್ಟ್ ಈ ದೇವಿನ ಸ್ಥಾಪನೆ ಮಲ್ಪನಾಗ ಪ್ರತಿಷ್ಠಾಪನೆ ಮಲ್ಪನಾಗ ದೇವನ ದೇವತೆಯಲ್ಲಿ ಆಕಾಶದ ಮಿತ್ತು ಬೋದು ಪುಷ್ಪ ವಿಮಾನ ಬರ್ತದೆ ಪುಷ್ಪನ್ ಪೂರ ಪ್ರತಿಷ್ಠಾಪನೆ ಮಲ್ಪನಾಗ ಪುಷ್ಪನ್ ಪೂರ ತೀರ್ಥಪಾಡಿಯರಿಗೆ ಐಕ್ ವಿಮಾನಗಿರಿಯಿಂದ ಬಂದು ಪುದರ್ಲಬೋದು ನಿಮಗೆ ನೆಕ್ಕ ದೇವಸ್ಥಾನಕ್ಕೆ ಕೆಲವು ಜನಗ ತೀರ್ಥಿಡ್ದು ತೂವನಾಗ ಮಲ್ಲ ಬೆಟ್ಟ ತೋಜನತೆ ಐಕ್ ಕುಂಜಾರು ಗಿರಿ ಕುಂಜ ಪಂಡ ಆನೆದ ಮಿತ್ತುದೊಂದು ದಿನ ದೇವಿಯಿಂದ ಬಂದು ಒಂಜಿ ಕೆಲವು ಪನ್ಪೀರು ಕೆಲವು ಜನ ಅಂಚ ದೇವಸ್ಥಾನ ಭಾರಿ ಶೋಕೊಂಡು ಅಂಡಲ ಭಯದ ಹೊರತಾಗಿ ಈ ದೇವಸ್ಥಾನ ಬರ್ತನ ಈ ಗಾಳಿ ಮುಲ್ತ ಒಂಜಿ ಪನ್ಪುನಿ ಐಕೀನ ಪನ್ಪೇರು ಆ್ಯಕ್ಚುಲಿ ಭಾರಿ ಖುಷಿ ಆಪುಂಡು. ಈ ಒಂಥರ ಈತ ಮುಲ್ತದಂಥ ತಂಪು ಗಾಳಿ ಅಂಡ ಇತ್ತೆ ಮಧ್ಯಾಹ್ನ ಮಠ ಮಧ್ಯಾಹ್ನಕ್ಕೆ ಬೋಯ್ದೆ ನಾನು ಮಧ್ಯಾಹ್ನದ ಪೂಜೆ ತಿಕ್ಕೊಂಡು ಆ್ಯಕ್ಚುಲಿ ನಾನು ಮಧ್ಯಾಹ್ನ ಬೋತೀನಿ ಅಂಚೆ ಪೂಜೆ ಪೂರ ತಿಕ್ಕೊಂಡು ಪೂರ ತೋರೆ ದೇವಸ್ಥಾನದ ಎದುರು ಸೈಡ್ ಯಾನೆ ಕಡೆ ಪರಶುರಾಮ ದೇವರ ನಡಿ ಪೋಯ್ದಲ್ಲಿ ಪರಶುರಾಮ ದೇವರ ನಡಿ ಅಲ್ತ ಒಂಜಿ ಒಂದು ತೂಕತ್ತಲಿ ಎದುರು ಸೈಡ್ ಉಂಡು ಭಾರಿ ಶೋಕುಂಡು ತುಲಿ ನಾಲ್ ಸುತ್ತಲ ಈ ಪರಿಸರದ ಒಂಜಿ ಸ್ವರ್ಗದ ಲೆಕ್ಕ ಪುಂಡಿಯ ತುಲಿ. ನನಗೂ ಲೈಕ್ ಮಲ್ಪ್ಲೆ ಇಷ್ಟ ಆಯ್ತಿಂದ ಡಿಸ್ಲೈಕ್ ಮಲ್ಪ್ಲೆ ಅಣ್ಣ ಮದಪ್ಪಂದೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಜೈ ತುಳ್ಳ.